welcome back to channel. Hi guys, welcome to our new video. ಈ ವಿಡಿಯೋ ಇಷ್ಟ ಅಂದ ನಿಕ್ಲೆಗೆ ವಿಡಿಯೋ ಕೊಂಚ ಲೈಕ್ ಮಲ್ಪಲೆ ಅಂಚೆನೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪನೆ ತೋನಿತ್ತಲ್ಲ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಲ್ತೊಲ್ಲೆ ಇನ್ನಿತ ವಿಷಯ ದಾದ ಪಂಡ ನಮ್ಮ ಚಾನೆಲ್ಗೆ 500 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಗ್ತಾರೆ. ಸೊ ಅವು ಮಸ್ತ್ ಖುಷಿತ್ತ ವಿಷಯ ಪಂಡ 0 ಸಬ್ಸ್ಕ್ರೈಬರ್ದು ಸ್ಟಾರ್ಟ್ ಮಾಡಿದ ಚಾನೆಲ್ ಇತ್ತೆ ಸ್ಲೋ ಗ್ರೋತ್ ಆಂಡಲ ಮಲ್ಲೆಜ್ಜಿ 500 ಸಬ್ಸ್ಕ್ರೈಬರ್ ಪಂಡ ವಿಷಯನೇ ಅಂಚಾದ ಮಾತೆರೆಗ್ಲ ಥ್ಯಾಂಕ್ಸ್ ಏರ್ ಮಾತ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತೊಂದರ ಅಕ್ಲೆಗ್ ಪೂರ ಮಸ್ತ್ ಥ್ಯಾಂಕ್ಸ್. ಸೊ ಅಂಚನೆ ನನ್ನಲ ಇಂಚ ವಿಡಿಯೋ ಪಾಡೋದಿತ್ತು. ಸೊ ಕಂಟೆಂಟ್ ಇಷ್ಟ ಆದಿತ್ನ ಲೈಕ್ ಮಲ್ಪಲೆ ಅಂಚನೆ ನಿಖಲ ಫ್ಯಾಮಿಲಿ ಫ್ರೆಂಡ್ಸ್ ತೊಟ್ಟಿಗೂ ಈ ವಿಡಿಯೋನು ಶೇರ್ ಮಲ್ಪಲೆ ನನ್ನಾತ್ ಒಂಜಿ ಸ್ಟೆಪ್ಸ್ ನಮ್ಮ ಗ್ರೋತ್ ಆಯರುಂಡು ಚಾನೆಲ್ಡ್ ಅಂಚ ಇನಿ ಮಸ್ತ್ ಖುಷಿ ಆವೊಂದುಂಡು. ಯಾನು 498 ಸಬ್ಸ್ಕ್ರೈಬರ್ ಆದ್ ಸುಮಾರು ದಿನ ಆಂಡ್ ಬೊಕ್ಕ 499 ಆಂಡ್ ಯಾನ್ ಏಪ 500 ಆಪುನು ಕಾತೋಂದಿತ್ತೆ. ಸೊ ಇನಿ ಅವು ದಿನ ಆಂಡ್ ಮಸ್ತ್ ಖುಷಿ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಈ ವಿಡಿಯೋಡು ಇಂಕುಲು ಕೋಡೆ ಒಂಜಿ ಮದಿಮೆಗ್ ಪೋದಿತ್ತ ಐನ್ ಈ ವಿಡಿಯೋ ತೊಟ್ಟುಗ ಆ್ಯಡ್ ಮಲ್ಪೆ ತೂಲೆ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ. ವಿಡಿಯೋ ಇಷ್ಟ ಅಂಡ ಎನ್ಮುಟ್ಟ ತೂಲೆ ಮದಿಮೆಗ್ ಪೋತಿನ ವಿಡಿಯೋ ತೂಲೆ. Hi guys, welcome back to our new video. ಎಂಗಲ್ ಅವರ್ಧನ್ ಪರ್ಸೆಂಟ್ ಸರ್ಕಲ್ ಎಂಗಲ್ ಪರ್ಸೂಸಿ ಎಂಗಲ್ ಇದ್ದಂಜಿ ಮದಿಮೆಗ್ ಬಿದ್ದಾಡ್ದ ಸುಳ್ಳ್ಯಾಗ ಎನ್ನ ಔಟ್ಫಿಟ್ ಚಾರ್ಜರ್ ಕೇಬಲ್ ಮೊಬೈಲ್ ಚಾರ್ಜ್ ಇಚ್ಚಿ ಎನ್ನ ಹೊಸ ಸಾರಿ ಮಂಗಡಿದನೆ ಸಾರಿ ಇಷ್ಟ ಫಸ್ಟ್ ಗೊತ್ತದೆ Antonio, so nice. Okay. Amazing. ಇದೆಯಾ ಗೈಸ್ ಫೋನದ ವ್ಲಾಗ್ ಕಂಟಿನ್ಯೂ ಮಾಡಿ ಎಂಕಲ ಬಿದಡ್ಯಾ ಸುಳ್ಯಕ್ ಲೆಟ್ಸ್ ಗೋ ಎಂಕಲ ಪರ್ಪುಂಜ ರೀಚ್ ಆಯ ಬೇರೆ ಕವರ್ ಕೊಂದರೆ ಪೋಯಿರು ಇತ್ತೆ ಪೋಯ್ನಾತೆ ಓಲೆ Kita time also. ನಮ್ಮ ಡೆಸ್ಟಿನೇಷನ್ ರೀಚ್ ಆದ ಬೇಗನೆತ್ಯ ಎದುರಾಡೆ ಕಾಲ ಐನಾತೆ ಆಕಿನ ಪೂತೆನ ತೀತೆನ ಪೂತೆನ ಪಾತೆನ ತೀತೆನ ಪೂತೆನ
guys. ಇಂಕಲ್ ವನಸಾದ ಬತ್ತ ದಾಲ ರಶಿ ಜನ್ಮ ಮದೀನೆ ಭಾರಿ ಶೋಕನ್ ವನಸ್ ಆರಾಮ್ಸೆ ವನಸ್ ಇತ್ತೆ ಜಸ್ಟ್ ಗಂಟೆ ಒಂಜರೈನದೆ ಇಂಕಲ್ ಬರೋದಲ್ಲ ಶೋಕಿತ್ತ ಸೆಕೆ ಪುರದ ಬಾರಿ ಇಟ್ಟುಂಡು ಕುಲ್ಕೊಂಡು ಇಲ್ಲಗ ರೀಚ್ ಆಯ ಮದಿಮೆಂಗ ಪೋಯಿನ ವಿಡಿಯೋ ಅಂತ ಹೇಳ್ತಾ ನಿಕ್ಲೆ ವಿಡಿಯೋ ಇಷ್ಟ ಅಂದಂದು ಎಂಕಲ್ ನೆನೆ ತೊಂದಿಲ್ಲ ಅಂಚನೆ ಈ ವಿಡಿಯೋ ಇಷ್ಟ ಆದಿತ್ತು ನಾ ಲೆಕ್ಕನೆ ವಿಡಿಯೋ ಕೊಂಚ ಲೈಕ್ ಮಲ್ಪನೆ ಅಂಚನೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮರೆತದಿತ್ತಾರನ ಬೇಗ ಬೇಗ ಸಬ್ಸ್ಕ್ರೈಬ್ ನಾನೊಂದು ಬ್ಲಾಗ್ ಇಡ್ತಿಕ್ಕಗ ಅದೇ ಮುಟ್ಟ ಬಾಯ್ ಬಾಯ್